ತುಳುವಪ್ಪೆ ಜೋಕುಲೆಗ್ ಸೊಲ್ಮೆಲು. ಇನಿ ಐತಾರದ ಅಜ್ಜಿ ಕತೆಕಲೆನ್ ಸುರು ಮಲ್ಪುಗ. ಇಂತ ಕತೆ ಚಿಕ್ಕೇಲಿತ ಕಸರತ್ತು. ತೂಕ ನಮ್ಮ ಚಿಕ್ಕೇಲಿ ಎಂಚಿನ ಪೂರ ಕಸರತ್ತು ಬತ್ತುಂಡು. ನೀಲಗಿರಿ ಕಾಡು. ಆ ಕಾಡ್ದ ಕರೆಟೊಂಜಿ ಮಲ್ಲ ಬಂಡೆಕಲ್ಲು. ಸುತ್ತ ಮರಕುಲು ಇತ್ತಿನಡ್ದವರ ಬಂಡೆಕಲ್ಲುದ ಜಾಗ ಯಾಪಲ ತಂಪುಡು ಉಪ್ಪುಂಡು. ನೀಲಗಿರಿತ ಕಾಡ್ದ ಏತೋ ಪ್ರಾಣಿಲು ಈ ಬಂಡೆಕಲ್ಲದ ಮಿತ್ತ್ ಜೆತ್ತೊಂದು ವಿಶ್ರಾಂತಿ ದೆತ್ತೊಂದು ಉಪ್ಪುವ. ಒಂಜಿ ದಿನ ಈ ಮಲ್ಲ ಬಂಡೆಕಲ್ಲದ ಅಡಿತ ಮಾಟಿಡಿತ್ತಿನ ಚಿಕ್ಕೇಲಿ ಬಂಜಿ ಮುಟ್ಟ ಒಣಸು ಮಂತುದು ಈ ಬಂಡೆದ ಮಿತ್ತ್ ಏರ್ದ್ ಕಾರ ಮೇಲ್ಡ್ ಕಾರ್ ಪಾಡ್ದ್ ಜೆತ್ತೊಂದು ಉಪ್ಪುನಗ ತಿರ್ತ ಕರೆಡ್ದ್ ಜೈ ಪಾಡೊಂದು ಬರ್ಪಿನ ಶಬ್ದ ಕೇನುಂಡು. ಆ ಜಯಕಾರದ ಶಬ್ದನ್ ಕೇಂಡಿನ ಚಿಕ್ಕೇಲಿ ಪುಡೇರ್ದ್ ಲಕ್ಕೊಂದು ಬಂಡೆದ ಕರೆಗ್ ಬತ್ತುದು ನಿಲ್ಕದ್ ತೂಪುಂಡು. ತೂನಗ ಎದುರು ಒಂಜಿ ಮೆರವಣಿಗೆ ಪೋವೊಂದುಂಡು. ಅವು ಆ ನೀಲಗಿರಿ ಕಾಡ್ದ ರಾಜೆಯಾಯಿನ ಸಿಂಹದ. ಸಿಂಹರಾಜೆ ತರೆಟೊಂಜಿ ಕಿರೀಟ ದೀವೊಂದು ರಾಜಗಾಂಭೀರ್ಯೊಡು ದುಂಬು ಪೋವೊಂದುಂಡು. ಸಿಂಹದ ಪಿರವು ಒರಿನ ಪ್ರಾಣಿಲು ಜಯಘೋಷ ಪಾಡೊಂದು ಪೋವೊಂದುಲ್ಲ. ಉಂದೆನ್ ತೂಯಿನ ಚಿಕ್ಕೇಲಿಕ್ ಒಂಜಿ ಆಸೆ ಮೂಡ್ಂಡ್. ಈ ಸಿಂಹೊನೇ ಯಾಪಲ ರಾಜಿದಾಯೆ ಆವೊಡು. ಎನ್ನ ಅಜ್ಜೆರೆನ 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 ಕಾಲೊಡು ಸಿಂಹೊ ಮಾತ್ರ ರಾಜಯೋಗ ಇತ್ತಿನಿ. ಎಂಕ್ ದಾಯೆ ರಾಜೆ ಆವರೆ ಬಲ್ಲಿಂದ್ ಎನ್ನಿಂಡ್. ಛೆ ಒಯ್ಕ್ಲ ಎಲ್ಲೆ ಅರಮನೆಗ್ ಪೋದು ಎನ್ನ ಆಸೆನ್ ಪನೊಡು ಪಂದ್ ನಿರ್ಧಾರ ಮಲ್ತ್ಂಡ್. ಮನದನಿ ಚಿಕ್ಕೇಲಿ ಅರಮನೆದ ತಾದಿ ಬತ್ತ್ಂಡ್. ಪೋಪಿ ತಾದಿಡ್ ದೊಂಬು ಬೂರ್ನೆಗ್ ನೆರೆಲುಗಾದ್ ಒಂಜಿ ಬಜಕ್ಕುರೆದ ಇರೆನ್ ತರೆಕ್ ಅಡ್ಡ ಪತೊಂದು ಬಾಯಿಡ್ ಪದ್ಯ ಮುನುಕೊಂದು ಪೋಪುಂಡು. ಪೋದು ತೂನಗ ಅರಮನೆದ ಎದುರು ರಡ್ಡ್ ಪಿಲಿ ಕಾವಲಾದ್ ಉಂತಿನೆನ್ ತೂದು ಪಿಲಿಕುಲೆಡ ಎಲಿ ಪನ್ಪುಂಡು, ನೇ ಇನಿಯೋ ಎಲ್ಲೆಡೋ ಯಾನ್ ಈ ಕಾಡ್ಗ್ ರಾಜೆ ಆಪಿನಯೆ. ಎನನ್ ತೂದುಲ ತೂವಂದಿಲೆಕ ಮಲ್ಪುವರತ್ತ? ಒಯ್ಕ್ಲ ಯಾನ್ ರಾಜೆ ಆವೊನುವೆ ಪಂದ್ ಪಿಲಿಕುಲೆನ ಕಾರ್ದ ಎಡೇಟೆ ನೂರೊಂದು ಅರಮನೆದ ಉಲಾಯಿ ಬಿಲ್ತ್ಂಡ್. ಉಲಾಯಿಡ್ ತೂನಗ ಸಿಂಹ ಸಿಂಹಾಸನೊಡು ಕುಲೊಂದು ಕಾಡ್ದ ಪ್ರಾಣಿಲೆನ ಯೋಗ ಕ್ಷೇಮ ದೂರುಲೆನ್ ಕೇನೊಂದು ಅವೆಕ್ ಮಂತ್ರಿ ಕುದಿಕಡ ಪಂಡ್ದ್ ಪರಿಹಾರ ಕೊರ್ಪಾವೊಂದಿತ್ತ್ಂಡ್. ಅರಮನೆದ ಒಂಜಿ ಕರೆಟ್ ಪ್ರಾಣಿಲು ಸಾಲ್ ಉಂತೊಂದ. ಅವೆನ್ ತೂದು ಚಿಕ್ಕೇಲಿಲ ಆ ಸಾಲ್ಗ್ ಸೇರೊಂಡು. ಅವೆನ ಎದುರು ಐನ ದೊಡ್ಡಪ್ಪನ ಮಗಿ ಪೆರ್ಗುಡೆಲ ಉಂತುದುಂಡು. ಚಿಕ್ಕೇಲಿ ಪೆರ್ಗುಡೆದ ಬೀಲಗ್ ಮೆಲ್ಲ ತುಚ್ಚಿಂಡ್. ಎಲಿ ತುಚ್ಚಿನ ಬೇನೆಗ್ ಪೆರ್ಗುಡೆ ಕೋಪೊಡು ತಿರ್ಗ್ದ್ ತೂನಗ ಚಿಕ್ಕೇಲಿ ಬೀಲೊಡು ಗೊಬ್ಬೊಂದುಂಡು. ಅವೆನ್ ತೂದು ಚಿಕ್ಕೇಲಿತ ಕೆಬಿಟ್ ದೇರ್ತ್ದ್ ತನ್ನ ಎದುರು ಪಾಡೊಂಡು. ಪೆರ್ಗುಡೆ ಕಣ್ಣ್ ಕೆಂಪು ಮಲ್ತ್ದ್ ಪನ್ಪುಂಡು, ನಾನಾ ಓಲ ಉಪದ್ರ ಮಲ್ತ ನಿನನ್ ಪತ್ತ್ದ್ ಗೋಡೆಗ್ ಹಾಕಾರನ್ ಪಂದ್ ರಡ್ಡ್ ಜೋರು ಮಲ್ಪುಂಡು. ಚಿಕ್ಕೇಲಿ ಪೆರ್ಗುಡೆದ ನೆರಡೆನ್ ಒರ್ದ ಬಾಯಿಡ್ ಕೋಂಗಿ ಕಟ್ಟಾದ್ ಬೆರಿ ಪಾಡ್ದ್ ಉಂತುಂಡು. ಕುಡ ಎದುರು ಏರ್ ಉಲ್ಲಾಯಿನಿ ಪಂದ್ ತೂನಗ ಚಿಕ್ಕೇಲಿತ ಮಲ್ಲಜ್ಜನ ಸಂತಾನದ ಪಂಜಿ ಉಂತೊಂದುಂಡು. ಅವೆನ ಎದುರು ಪೋದು ಪಂಜಿದ ಮುಸುಂಟುಡು ಗೊಬ್ಬೆರೆ ಸುರು ಮಲ್ತ್ಂಡ್. ಪಂಜಿ ಎಲ್ತ ಉಪದ್ರೊ ಕೋಪ ಬತ್ತುದು ಐನ ಕೋರೆ ದಾಡಿಡ್ ಒಯ್ತ್ ದಕ್ಕ್ಂಡ್. ಪಂಜಿ ದಕ್ಕಿನ ರಭಸೊಗು ಎಲಿ ಸುಂಯ್ಯ ಪೋದು ಅರಸು ಸಿಂಹರಾಜನ ಜಕ್ಕೆಲ್ಗ್ ಪೋದು ಬೂರುಂಡು. ಉಂದೆಂಚಿನ ಕಜವು ಎನ್ನ ಜಕ್ಕೆಲ್ಗ್ ಬೂರ್ನಿ ಪಂದ್ ಸಿಂಹ ಕುಂಟುನು ಕುಡ್ತುದು ತೂನಗ ಒಂಜಿ ಚಿಕ್ಕೇಲಿ ಕುಂಟುನು ನೇಲೊಂದುಂಡು. ಮಾತ ಸಿಂಹದ ಲೆಕ್ಕ ಈ ಸಿಂಹ ಅತ್ತ್. ಕರುಣಾ ದಯಾಮಯೆ ಆದ್ ಪ್ರತಿ ಪ್ರಾಣಿಲಿನ ಕಷ್ಟೊಳಿಗೆ ಸ್ಪಂದಿಸವನ ಗುಣತ ಸಿಂಹ. ಅಂಚಾದ ನೀಲಗಿರಿ ಕಾಡ್ದ ಮಾತ ಪ್ರಾಣಿಲಿನ ಮೋಕಿದ ರಾಜ್ಯ ತಿತ್ತು. ಚಿಕ್ಕೆಲಿನ ದೆರ್ತದು ಸಿಂಹಾಸನದ ಕೈತ ದಂಡೆಡು ಕುಳ್ಳದು ನಿಕ್ಕು ದಾದ ಆವಡು ದಾದಾಂಡಲ ನಡೆದ ಕಾರ್ಯ ಆವಡಿತ್ತನ ಪಣ್ಣು ಅಂದಕ್ಕೆ ಎನ್ನಗ ಎಲಿ ಸಿಂಹದ ಕೂಲಿ ಮೀಸೆ ಕಣ್ಣನು ಚಿಕ್ಕೆಲಿ ಪಿಲಿ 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 ಪಿಲಿಂದು ಬುಲಾದು ತೂವೊಂದು ಉಂಟು. ಯಾನು ಅಕ್ಲೆಗ್ ಉಪದ್ರ ಮಲ್ಪುಜಿನಂದತ್ತ ಅರಸುನ ಕೈತಡೆ ಬಣ್ಣಗ ಬಯ್ಯ ಆತು ಅಕ್ಲು ಕೋಪಡು ದಕ್ಕಿನೆಡು ಒಂಜಿ ಗಲಿಗೆಡು ಅರಸುನ ಜಕ್ಕೆಲಿಗೆ ಬತ್ತು ಬೂರಿಯೆ ಪಂದೇನು ಅಲ್ಪ ಸಾಲ ಸಾಲ ಒಂತಿನ ಪ್ರಾಣಿಲಿನೇ ತೂಕು. ಸಿಂಹ ಕುಡೋರತು ಕೇನ್ನಗ ಚಿಕ್ಕೇಲಿ ತನ್ನ ಇಲ್ಲಿಯ ಕೆಬಿನ ಕೊಂಡೆ ಮಾಲ್ತದ್ದು ಸಿಂಹಗು ಕೈ ಮುಗಿದ ಪನ್ಪುಂಡು. ಅರಸುಲೆ ಎನ್ನ ಒಂಜಿ ಇಲ್ಲಿಯ ಆಸೆ ಉಂಡು ಅವಿನೀರು ನಡಪಾದು ಕೊರುಡು. ಸಿಂಹ ಕೇಂಡು ದಾದ ನಿನ್ನ ಆಸೆ ಎನರ್ದು ಆಪುಣ ಖಂಡಿತ ಯಾನ್ ನೆರವೇರಿಸದು ಕೊರ್ಪೆ ಎಂದು ಪನ್ಪುಂಡು. ಚಿಕ್ಕೆಲಿ ಅರಸುನ ಜಕ್ಕೆಲಿಗೆ ಲಾಗಿದುಕೊಳ್ಳುವುದು ಪನ್ಪುಂಡು. ಅರಸುಲೆ ಎನ್ನ ಅಜ್ಜೇರ್ನ ಅಜ್ಜೇರೆ ಕಾಲೊಡ್ದೇ ಈರ್ನ ಮನೆತನದಕ್ಲೇ ಅರಸೊತ್ತಿಗೆಡು ಮೆರೆಯೊಂದು ಈ ಕಾಡನ್ನು ಆಲೊಂದು ಬತ್ತಿನಕ್ಲು ಪನ್ನಗ ಸಿಂಹ ಪನ್ಪುಂಡು. ಅಂದು ಅವು ಎಂಕ್ಲೆ ಸಿಂಹ ಕುಲದ ಹಿರಿಮೆ ವನದುರ್ಗೆ ಕೊರ್ನ ವರ ಪಂದು ಪನ್ಪುಂಡು ಸಿಂಹ. ಅವೊಂದರಸುಲೆ ಅಪಗಾಂಡ ನಿಕ್ಲೆ ಅತ್ತಂದೆ ಬೇತೆಕ್ಲು ಈ ನೀಲಗಿರಿ ಕಾಡಿಗೆ ಅರಸು ಆವರೆ ಬಲ್ಲಿ ಪಂದು ಚಿಕ್ಕೇಲಿ ತರಣಿ ಕಿರುಂಬೊಂದು ಕಿರುಂಬೊಂದು ಕೇನ್ನಗ ಸಿಂಹಾಸ ಸಿಂಹ ಸಮಾಧಾನಡು ಕೇನು. ದಾನೆ ಮಾರಾಯ ಎನ್ನ ಆಡಳಿತಡು ನಿಕ್ಕು ಬೇಜಾರು ಉಂಡ ಅತ್ತು ಓಲಾಂಡಲ ನಿನ್ನ ಕುಲಕ್ಕು ದ್ರೋಹ ಆತಂಡ ಎನ್ನ ಮಾತೇರಲ್ಲ ಸಮಾನತೆಡು ಒಂದು ಬರ್ಪಿನಾಯಿ ಪ್ರಾಣಿ ಕುಲತ್ತ ವರ್ಗಲು ಬೇತೆ ಬೇತೆ ಆಂಡಲ ಜೀವ ಒಂಜೇ ರೀತಿಯತ್ತ ವನದೇವಿನ ಜೋಕುಲು ನಮ್ಮ ಮಾತ ಒಂಜೇಂದು ತೆರಿದು ನಡಪುನಯ್ಯಾನ್ ಅತ್ ಈತ್ ಪ್ರಾಣಿಲೆಗೆ ಬರಂದಿನ ಸಂದೇಹ ನಿಕ್ಕು ಬರಿಯರ ಕಾರಣ ದಾದಂದು ಪಣೋಲ್ಯ ಪಂದಕ್ಕೆ ಎನ್ನಗ ಚಿಕ್ಕೇಲಿ ತರೆನ ಅಡಿಕ್ಕು ಪಾಡ್ದು ಸೇಲಿಡು ಪನ್ಪುಂಡು. ಸ್ವಾಮಿ ಮಹಾಪ್ರಭು ಇಂಕೊಂಜಿ ಇಲ್ಲಿ ಆಸೆ ಈ ಕಾಡುಗುರ ಯಾನ ಅರಸು ಆವುಡುಂದು ಯಾನೋಲ ಅರಸು ಆಯಂಡ ಇಂಕ್ಲೆ ಸಮುದಾಯಗಳ ಒಂಜಿ ಪುದರ್ ಘನತೆಲ ಬರ್ಪುಂಡತ್ತಿ ಪಂದು ರಾಗವೈಪುಂಡು. ಸಿಂಹ ಚೂರು ಆಲೋಚನೆ ಮಲ್ತದು ಆಂಡ ಮರ ನೀನ ಅರಸು ಮಲ್ಪೇನು ಆಂಡ ಅವಿಕ್ಕು ದುಂಬು ನಿನ್ನನು ಒಂಜಿ ತಯಾರು ಮಲ್ಪೊಡತ್ತ ಪಂದು ಮಂತ್ರಿ ಕುದಿಕಾನಲೆತ್ತದು ಈ ಚಿಕ್ಕೆಲಿಗೆ ಸಮ ಆಪಿನ ಒಂಜಿ ಸಿಂಹಾಸನ ಕಣತದ ಬಲೆಯನ್ನು ಪನ್ಪುಂಡು. ಮಂತ್ರಿ ಕುದಿಕೆ ಚಿಕ್ಕೆಲಿತ ಅವತಾರವು ಮನಸ್ಸುಡೇ ನೆರೊಂದು ಪೋದು ರಡ್ಡು ರಾಜ್ಯ ಭಟ ಮಂಗಿರಡ ಸಿಂಹಾಸನದ ವಿಷಯದ ಬಗ್ಗೆ ಪನ್ಪುಂಡು. ರಡ್ಡು ಮಂಗಿರ ಸಭೆಗೆ ಬತ್ತದು ರಾಜಗೆ ನಮಸ್ಕಾರ ಮಂತದ್ದು ಚಿಕ್ಕೆಲಿತ ಬೀಲೊಡು ನೆಲ್ತೊಂದು ಆಸ್ಥಾನದ ಶಿಲ್ಪಿನ ಅಡೆಯಲ್ಲಿ ತಂದು ಪೋ ಬೀಲೊಡು ನೇಲಾಯಿನ ಬೇನೆಗೆ ಚಿಕ್ಕೆಲಿ ಬೊಬ್ಬೆ ಪಾಡಂಡಲ ಮಂಗಿರ ಕೊಣದು ಶಿಲ್ಪಿನ ಎದುರು ಕೊಣತು ಕುಳ್ಳಾಯಿರು. ಆ ಆಸ್ಥಾನದ ಶಿಲ್ಪಿ ಕರಡಿ ಒಂಜಿ ಮಜ್ಜಿದ ತುಂಡು ಪತೊಂದು ಮರತ ತುಂಡು ಗೀಟು ಪಾಡೊಂದಿತ್ತನು. ಎದುರು ಕುಲ್ದಿನ ಚಿಕ್ಕೆಲಿನ ತೂದು ಕಣ್ಣು ಬಾಸೆಡು ದಾದಾನು ಕೇಳು. ಚಿಕ್ಕೆಲಿ ಕೈ ಬಾಸೆಡು ಮಂಗೇರ್ನಂಚಿ ತೋಜಾವು. ಕರಡಿ ಮಂಗೇರಡ ವಿಷಯಕ್ಕೆ ರಾಜಾಜ್ಞೆದ ಬಗ್ಗೆ ತೆರಿಪೋ. ಚಿಕ್ಕೆಲಿದ ಸೊರ್ಕೆ ಬಂದು ಚಿಕ್ಕೆಲಿನ ಕಣ್ಣು ಮಲೇದು ತೂಪುಂಡು. ಚಿಕ್ಕೆಲಿ ಮನಸ್ಸುಡಿ ತೂಕ ಈ ಏತು ಮಲೆಪ್ಪಾಂದು ವೈಕ್ಲಯಾನ ಅರಸಾವನ್ವೆ ಪಂದು ವನ್ಪುನು. ಕರಡಿ ಚಿಕ್ಕೆಲಿಗೆ ಆಪಿನ ಸಿಂಹಾಸನ ತಯಾರು ಮಲ್ತದು ಕೊರ್ಪುನು. ಮಂಗಿರ ಅವಿನ ಕೊನತದು ಅರಮನೆದ ಸಭಾವೇದಿಕೆಟು ದೀಪೇರು. ಕಾಡ್ದ ರಾಜೆ ಅವಿನ ತೂದು ಚಿಕ್ಕೆಲಿನ ಲೆಪ್ಪುವಿ. ಚಿಕ್ಕೆಲಿ ಅರಸು ಆಪಿನ ಕುಸಿಟು ಲಾಗ್ಯೊಂದು ಲಾಗ್ಯೊಂದು ಬತ್ತದು ಸಿಂಹದ ಕಾರ ಮೊದಲು ಉಂಟು. ಸಿಂಹ ಅಲ್ಪ ಸೇರಿನ ಪ್ರಾಣಿಲೆಡ ಪನ್ಪುನು. ಮುಲ್ಪ ಸೇರಿನ ಮಾತ ಬಂಧುಲೆಗ್ ಎನ್ನ ಸೊಲ್ಮೆಲು. ಆಸೆ ಪನ್ಪಿನವು ಮಾತೆರೆಗ್ಲ ಸಹಜ. ಅಂಚನೆ ಇನಿ ಈ ಚಿಕ್ಕೆಲಿ ಅವಿನ ಆಸೆನು ಪಂಡೊಂದುಂಡು. ಅರಸು ಆವೊಡುಂದು ಅವಿಕ್ ಬೋಡದು ಈ ಚಿಕ್ಕೆಲಿ ಅರಸು ಆವರೆ ಯೋಗ್ಯನ ನಮ ಪರೀಕ್ಷೆ ಮಲ್ಪೊಡು. ಆ ಪರೀಕ್ಷೆಡ್ ಚಿಕ್ಕೆಲಿ ಗೆಂದುಂಡ ಒಂಜಿ ವರ್ಷ ಮುಟ್ಟ ಈ ನೀಲಗಿರಿ ಕಾಡುಗು ಅವೇ ಅರಸು. ನಮ್ಮ ಮಾತಿರ್ಲ ಆ ಚಿಕ್ಕೆಲಿಗೆ ಬೆಂಬಲವಾದ ಬೆಂಬಲ ಕೊರಡೊಂದು ಈ ನೀಲಗಿರಿ ಕಾಡದ ಅರಸು ಆಯ್ನ ಎನ್ನ ಆಜ್ಞೆ ಪಂದು ಪಾತ್ರನ ಮುಗಿತು. ಮಾತಾ ಪ್ರಾಣಿಲು ಸಿಂಹ ರಾಜಗ್ ಜಯ ಆವಾಡು ಪಂದು ಜಯಘೋಷ ಪಾಡುವ. ಚಿಕ್ಕೆಲಿಕ್ ಒಂದು ಕನನ ನಿಜನ ಅಂದು ಅರ್ಥ ನಿಜ್ಜಿ. ಅತ್ತು ಯಾನು ಪಂಡಿ ಕೂಡ್ಲೆ ಅರಸುಲು ಏನನ ರಾಜ್ಯ ಮಲ್ಪೆರ ಪಿದಾಡ್ದಿರತ್ತ ಒಂದು ಒಂದು ಎನ್ನ ಭಾಗ್ಯನೆ. ಎಲ್ಲರದು ಬೊಕ್ಕ ಕೆರಿಂಗದ ಕಂಡೆ ನಾಡೊಂದು ಪೋಡು ನಿಜ್ಜಾನು ಕೈ ಬೊಟ್ಟುದಾನಗ ಎನ್ನ ಕಾರ ಮುದೆಲಿಗೆ ಬರು ಪಂದು ಹಲವು ಆಲೋಚನೆ ಮಲ್ತೊಂದು ಪುನಗ ಏರೋ ದೆರ್ತದು ಸಿಂಹಾಸನದು ಕುಲ್ಲೈಲ ಕಾಣ ತರದೆರ್ತು ತುನಗ ಮಹಾಮಂತ್ರಿ ಕುದಿಕಣ್ಣೆ ಚಿಕ್ಕೆಲಿ ಸೊಂಟೊನರ ಅಲೆಗ್ಗದ ಸಿಂಹಾಸನದು ಕುಲೋನು. ಸಿಂಹ ಕೈತಲ ಬತ್ತದು ಚಿಕ್ಕೆಲಿಗೆ ಪೂದ ಮಾಲೆ ಪಾಡು. ಪೂದ ಮಾಲೆದುನ್ನಗು ಚಿಕ್ಕೆಲಿ ಒರೋರೆ ಟಪ್ಪ ಮಗು ಯಬೋ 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 ಒಂದು ವಾ ದಿನ್ನ ಒಬ್ಬೋ ಅಬ್ಬ ಅಪುಜಿ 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 ಪಂದು ಚಿಕ್ಕೆಲಿ ಬೊಬ್ಬೆ ಪಾಡ್ನಗ ಮಂತ್ರಿ ಕುದಿಕನ್ನೆ ಪೂದ ಮಾಲೆನಿ ದೆತ್ತದು ಕೈಟು ಪತ್ತೊಂದು. ಸಿಂಹ ಒಂಜಿ ಶಾಲನೆ ಚಿಕ್ಕೆಲಿಗೆ ಪಾಡ್ನಗ ಚಿಕ್ಕೆಲಿ ಶಾಲದ ಉಲಾಯಿ ಮುದ್ದೆ ಆತುಕುಲು ಕಡೆಕ್ ತನ್ನ ಕಿರೀಟನು ದೆತ್ತದು ಚಿಕ್ಕೆಲಿಗೆ ದೀನಗ ಚಿಕ್ಕೆಲಿ ಗೂಡುಡು ಗೂಡುಡು ಪಾಡಿಲೆಕ್ಕ ಅದು ಪಿದೈ ಬರಿಯರೆ ಕಿರೀಟದ ಉಲಾಯಿ ಕಸರತ್ತ ಸುರು ಓ ಅರಸುಲೇ ಒರ ಕಿರೀಟ ತಿಪ್ಪುಲೆ ಓ ಅರಸುಲೇ ಒರ ಕಿರೀಟ ದೆಪ್ಪುಲೆ ಏನನ್ನ ಪಂಜರಡು ಪಾಡಿಲೆಕ್ಕ ಆತಂಡು ಏನನ್ನ ಪಂಜರಡು ಪಾಡಿಲೆಕ್ಕ ಆತಂಡು ಒರ ದೆಪ್ಪುಲೆ ಕಿರೀಟ ಈನ ರಾಜ ಕಿರೀಟೋಡು ಏನನ್ನ ಮುಚ್ಚಿದು ಹೋತುಂಡು ಒರ ದಮ್ಮಯ ಒರ ಪಿದೈ ಬಿಡ್ಲೇನು ಕಿರೀಟದ ಸಂದು ಸಂದುಡು ನಿಲ್ಕ ಒಂದು ತೂವೊಂದು ಬೊಬ್ಬೆ ಪಾಡೊಂದುಂಟು. ಚಿಕ್ಕೆಲಿ ಕಿರೀಟದ ಉಲಾಯಿ ಪುಡೆರುನೇನು ತೂದು ಅಲ್ಪ ಸೇರಿನ ಮಾತಾ ಪ್ರಾಣಿಲು ತೂದು ತಾಟಿ ಬೊಟ್ಟೋದು ತೆಲಿಪೆರಸು ಮಲ್ಪ. ಅಪಗ ಸಿಂಹ ಒರೋನೆ ಗರ್ಜನೆ ಮಲ್ಪುಂಡು. ಇಡೀ ಸಭೆ ನಿಶಬ್ದ. ಕಡೆಕ್ ಚಿಕ್ಕೆಲಿಕ್ ಪಾಡಿನ ಕಿರೀಟೋನು ದೆತ್ತುದನಗ ಚಿಕ್ಕೆಲಿ ಅಮ್ಮ ದೇವರೇ ಬದುಕೆ ಮನದು ಅಲ್ಪರ್ದು ಲಾಗಿದು ಸಬೆತ್ತ ಕರೆಟು ತರೆ ತಗ್ಗದು ಪೋದು ಅಂತೋನು. ಆ ಪೊರ್ತುಗು ಮಹಾಮಂತ್ರಿ ಕುದಿಕನ್ನೆ ಸಭೆಯನ್ನು ಉದ್ದೇಶಿಸದು ಪಾತೆರ ಸುರು ಮಲ್ಪುಂಡು. ತುಲೆ ಬಂದುಲೆ ಚಿಕ್ಕೆಲಿ ಚಿಕ್ಕೆಲಿತ ಆಸೆ ತಪ್ಪತ್ತು. ಅವೆತ ಆಸೆನು ಮಹಾರಾಜರು ನೆರವೇರಿಸವರ ಬೋಡದು ಪರೀಕ್ಷೆ ದೀತಿತ್ತೇರು. ಎಲಿಕ್ ಅರೆನ ಕಿರೀಟ ಒಂಜಿ ಗೂಡುದ ಲೆಕ್ಕ ಅದು ಬೋ ಎಂದೇನ ಅರ್ಥ ಏರೆಗ್ಲ ರಾಜ ಅವಲಿ ಆಂಡ ಅವೆಕ್ಕೊಂಜಿ ಗಾಂಭೀರ್ಯ ಬೋಡು ತಾಕತ್ತು ಬೋಡು ಸಿಂಹಾಸನಗೊಂಜಿ ಕಳೆ ಬರೋದು ವೈರಿಲು ಅರಸನು ತೂದು ಪಿರ ಜಾರುಲೇಕಬಹುದು ಅಂಚಿನ ವೈಖರಿ ಪುಣೆ ಈ ಸಿಂಹ ಕುಲಕ್ಕೂ ಮಾತ್ರ ತಿಕ್ಕಿನಕ್ಲು ಮಾತೆರ್ಲ ರಾಜ ಯಾವರೆ ಪೋಯರ್ಲ ನಮ್ಮ ನೀಲಗಿರಿ ಕಾಡು ವೈರಿಲಿನ ಪಾಲಾವು ಐಕೆ ಬೋಡದು ಯಾಪಲ ನಮಕ್ ಆಪಿನವೇ ಕೆಲಸಕ್ಕೂ ನಮ್ಮ ಕೈಪಾಡು ಅತ್ತಂದೆ ಆ ಒಂದಿನ ಕೆಲಸವು ಕೈಪಾಡುಂಡ ಸಾಸಗು ಜತ್ತಂಡ ಇತ್ತೆ ಮುಲ್ಪ ಎಲಿಕ ಆಯ್ನ ಗತಿಯೇ ನಮಕ್ಕಲ ಬರು ಐಕೆ ಬೋಡದು ನಾನ ದುಂಬುಗ್ಲ ಈ ಸಿಂಹಕುಲನೇ ಇಡೀ ಕಾಡ್ಗ್ ರಾಜೆ ಆದ್ ಮೆರೆಯಡ್. ನಮ ಮಾತೆರ್ಲ ನಮ್ಮ ಸ್ಥಾನ ಮಾನಗ್ ತಕ್ಕವಾಯಿನಂಚಿನ ರೀತಿಡ್ ಬದುಕುಗ. ಒವ್ವೇ ದುರಾಲೋಚನೆ ಮಲ್ಪಂದೆ ಎಡ್ಡೆಡ್ ಒಟ್ಟುಡು ಕರಿಕ ಪಂದ್ ಸಿಂಹರಾಜಗ್ ಜೈ ಪಾಡುಂಡು. ಮಾತ ಪ್ರಾಣಿಲು ಜೈ ಪಾಡ್ನಗ ಚಿಕ್ಕೆಲಿಲ ಜೈ ಪಂದ್ ಜೈ ಪಾಡುಂಡು. ಎನ್ನ ಈ ಜೀವೊಗು ಅರಸು ಆಪಿನವು ಆವಂದ್ ಪಂದ್ ತನ್ನ ಇಲ್ಲದಂಚಿ ಪೋಪುಂಡು. ಈ ಕತೆತ್ತ ನೀತಿ ಎಂಚಿನ ಪಂಡ ಯಾಪಲ ನಮಕ್ ಸೂಕ್ತವಾಯಿನಂಚಿನ ಕೆಲಸೊನೇ ನಮ ಮಲ್ಪೊಡತ್ತಂದೆ ನಮಕ್ ಆವಂದಿನ ಕೆಲಸೊಗು ಜಪ್ಪೆರೆ ಬಲ್ಲಿಂದ್ ಈತೆ. ಈ ಕತೆ ನಿಕ್ಲೆಗ್ ಎಂಚ ಇಷ್ಟ ಆಂಡ ಎಂಚ ಆಂಡ್ ತೆರಿಪಾಲೆ. ಮಾತೆರೆಗ್ಲಾ ಸೊಲ್ಮೆಲು.